Thank you, thank you. ಮೆಲ್ಲದಿಗೆ ಬಾಲ್ಮಿಸಿಸ್ ಲೈಕ್ ಪನೊಂದುಲ್ಲೆ. Thank you, thank you, thank you. ವನಸಾಂಡೆ ಮಾತೆರ್ನಲ ಎನ್ನ ವನಸಾಂಡಕ್ಕ ಪನೊಂದುಲ್ಲೆ. ದಾದೆ ಕಜಿಪು? ವನಸಾಂಡ ಕೇನಂದ್ರೆ ಆಂಡಿಯೇ ವನಸಾಂಡ ಎನ್ನ. ದಾದೆ ಕಜಿಪು ಸಿಸ್? ಲೈವ್ ಉಂಡೆ ಇರ್ನ ಇತ್ತೆ? Rice kebab, fried rice kebab ಪನೊಂದುಲ್ಲೆರ್. ಎಂಚಿನ ಸ್ಪೆಷಲ್ ಇನಿ? ವೆಜ್. ಶುಕ್ರವಾರ ವೆಜ್, ಜೀರಾ ರೈಸ್ ಲ ದಾಲ್ಲ. ಬೊಕ್ಕ ಮೊಕ್ಲೆಗ್ ಉಂದು ಚಿಕನ್ ದ, ಎಂಕ್ ಜೀರಾ ರೈಸ್ ದಾಲ್. ಇನ್ನ ಲೈವ್ ಆವೊಂದುಂಡೆ ಸಿಸ್. ಓಕೆ ಬಾಯ್ ಅಕ್ಕ. ದಾನೆ ಬಾಯ್ ಚೆಪ್ಪುನಾ? ದಾನೆ ಬಾಯ್? ಪ್ರೀತಿ ಬರ್ಪುಂಡು. ಅಯ್ಯೋ ರಂಜಿತ್ ಸ್ಟಾರ್ಟ್ ಆಗುತ್ತಲ್ಲ. ಆರ್ ಈ ಟಾಪಿಕ್ ಬುಡ್ದು ಬುಡೋಡಿಯೇ ರಂಜಿತ್. ಅವು ಎಂಚಿನೆ ಕಾರ್ ಬೇಲೆ ಉಲ್ಲೆರ್ ಅವು. ಆರ್ ಕಾರ್ ಬೇಲೆ ಜೈದೆರ್ ಅವು. ಒಕ್ಕಡೆ ಲಡಾಯಿ ಬೊರ್ಚಿ. ಪ್ರೀತಿ ಬರ್ಪುಜೆರ್ ಆರ್ ಕಾರ್ ಬೇನೆ ಮಂಡೆನೆ ಕಡೆ. ಈರ್ ಪೊಕ್ಕಡೆ ಅವೇನೆ ಪಾತೆರ್ನ ಮಾರ್ರೆ. ದಾಲ ಬೇಲೆ ಇಜ್ಜಿ. ಇಂದೆಟ್ ಪೂರ ಚೀರವುಡು ಮರ್ದ್ ಜಿಂಜ ದೀಪುನ ತೂಲೆ. ಮಿನಿಕ್ ಅಯ್ಯೋ ರಂಜಿತ್ ಅಂಚ ಪೂರ ಪನೊಚ್ಚಿಯೇ. ಎಡ್ಡೆ ಪಾಪ ಆರ್ನ ಬೇರೆ ದಾರುಲ್ಲೆರ್ ಅವ್ಲು. ಈ ಮೇನ ಬುಕ್ಕು ಕೊರ್ರೆ ಇತ್ತಲತಿ, ನಿಹಾರ್ನ ಬುಕ್ಕು ಕೊರ್ರೆ ಇತ್ತಲತಿ. ಆ ಅತ್ತ ಕಲರ್ ಮಲ್ಪೆರೆ ಇತ್ತುಂಡ ಯಾನ್ ಓಡೆ ಫೋನ್ ಯಾನ್ ಲೈವ್ ಇತ್ತೆ. ಪ್ರೀತಿಲ ಕ್ಲಾಸ್ ಉಂಡು ಉಂತುಲೇ. ಅಯ್ಯೋ ದೇವ, ಹಾ ಹಾ ಹಾ, ಎಂತ ಎಂತದಿದು? ಪೂಜಾರ್ಲೆ ಪನೊಂದುಲ್ಲೆ. ಅಂದಿಯೇ ಬಾಲೆ ಸಿಸ್ ದಾದ ಪಾತೆರ್ನ? ಉಂದು ನವಿಲು ಕಲರ್ ಮಲ್ಪೆರೆ ಇಜ್ಜಿ. ಆಯೆ ಕಲರ್ ಮಲ್ಪೊಡತ ಇತ್ತೇನೆ. ಬೊಕ ಕಾಂಡೆ ಬೊಕ ಲಕ್ಕೊಂದು ಪೋಪಿನಿ ಶಾಲೆಗ್. ಬಾನಿ ಅಕ್ಕ ಪಾಪದಕ್ಲೆಗ್ ಬದಿಕೆರ್ನೆ ಇಜ್ಜಿ. ಈರ್ ಪಾಪದಾರ? ಈರ್ ಏಪ ಪಾಪದಾರ ಆತಿನಿ ರಂಜಿತ್? ನಾನಿ ಬತ್ತೆರ್ 3 ಲೈಕ್ ಪನೊಂದು. Thank you ನಾನಿ ಅವರೇ, thank you so much. Thank you, thank you. Welcome ನಿಮ್ಗೆ. ಪಾತೆರ್ಂಡ ಕಟ್. ಯೋ ಈ ರಂಜಿತ್ಲ ಒಂಜಿ ಪೊಟ್ಟುದ ಮೆಸೇಜ್. ನಾನಿ ಅವರೇ ಊಟ ಆಯ್ತಾ ನಿಮ್ದು? ಎಂತ ಸ್ಪೆಷಲ್ ಎಂತ ಇವತ್ತು? ಬೊರ್ಚಿಗೆನೆ ಅಂಚನೆ ಪಕ್ಕ ಎಲ್ಲ ತುಕ ಅವ್ಲಾ ಪೊಂಚು ಪನೊಂದುಲ್ಲು. ಇನ್ನೊಂದು ಪ್ರಾಬ್ಲಮ್ ಸಾಲ್ವ್ ಮಲ್ಪೆರೆ ಆಪುಜಿ ಮಾರ್ರೆ ರಂಜಿತ್, ಭಯಂಕರ ಪ್ರಾಬ್ಲಮ್ ಉಂದು. ಒಂಜಿ ಈರೆ ಅವೇನ್ ಪಂತೆರ್ನ ಬುಡೋಡು ಆಪುಂಡು. ಬೊಕ್ಕ ದಾಲ ಮಲ್ಪೆರೆ ಬೊಕ್ಕ ಏರ್ಲ ಪಾತೆರುಜೆರ್. ನಾನು no madam late. Okay okay ಲೇಟಾ? Okay okay ನಮ್ದಾಗಿದೆ. ಯಾನು ಉಲ ಬೊರ್ಚಿ ಪಂದ್ ಉದ್ಯಾವರ ಸಂಕ ಯಾನು ಓದುಜಿ ಮೆಸೇಜ್. ನಾನಿ ಹಾಯ್ ಅಂತ ಹೇಳ್ತಾ ಇದ್ದೇನೆ. ಬಾನಿ ಸಿಸ್, ಬಾನಿ ಸಿಸ್ ಲೈವ್ ಉಲ್ಲಾರಾ? ಈ ರಂಜಿತ್ ಮೆಸೇಜ್ ದಾಪುಜಿ ದಾದಿ ರಂಜಿತ್ ಅವೇನೆ ಪಾತೆರ ಬಲ್ಲಿ ಅವು ಕುಸಾಲ ಪೂರ ಪಂತಿನಕುಲು ಈರ್ಲೆ ಏತ್ ಪಾತೆರ್ದಾರ್ ಯಾನ್ ತುತ್ತುಚೇನೆ ಮುರಣಿ. ಹಾಯ್ ಮೇಡಮ್ ಅಂತ ಹೇಳ್ತಾ ಇದ್ದಾರೆ ನಾನಿ ಅವರು ಭಾನ್ವಿ ಸಿಸ್ಗೆ. ಮಗುಲು ಪ್ರೀತಿಲ ಕ್ರಾಸ್ ಪಾಪ ಕ್ರಾಸ್ತಸಿ ಸಾರ್ ಪಾಪ ಮಾತೆರಿಗ್ಲ ಮೋನು ಅಂಡಲ ಮಾತೆರಿಗ್ಲ ಹೆಲ್ಪ್ ಮಲ್ಪೇರು ಪೂರೆಗ್ಲ ಸಪೋರ್ಟ್ ಮಲ್ಪೇರು ಗೊತ್ತುಂಡೆ. ಪ್ರೀತಿ ಸಿಸ್ಲ ಅಂಚೆನೆ ಇರ್ ಪೊಕ್ಕಡೆ ಕಿಟಿ ಕಿಟಿ ಮಲ್ಪುನು. ತುಳು ನಾವೊಂದು ಅಕ್ಕ ಊಟ ಆಯ್ತಾ ಅಂತ ಕೇಳ್ತದೆ ಬಸವರಾಜ್. ಆ ಊಟ ಆಗಿದೆಯಾ? ತುಳು ತುಳು ಹೇಮಂತ್ ವನಸಾಂಡ ಕೆಲವೊಂದು ರಾಣಿ ವನಸಾಂಡ ವನಸಾಂಡ. ಅಕ್ಕ ಸಮಾಚಾರ ನಿಮ್ ಕಡೆ? ನಮ್ ಕಡೆ ಮಳೆ, ತುಂಬಾ ಮಳೆ. ಹೆಚ್ಚಿನ ಹೇಮಂತ್ ನಾನಿ ಓಕೆ ಅಂತ ಹೇಳ್ತದೆ. ಅವ್ರು ತುಳು, ನಿಮ್ಗೆ ತುಳು ಬರುದಿಲ್ವಾ ರಾಣಿ ಅವರೇ? ಕನ್ನಡವ ನೀವು? ಕನ್ನಡ ಮಾತಾಡ್ತೇವೆ ನಾವು. ನೀವು ಮಾತಾಡಿದ್ರೆ ಮಾತಾಡ್ತೇವೆ ನಾವು ಕನ್ನಡ. ಎಂತ ಇನಿ ರಜೆ? ಓ ಅಂಚ ಹೇಮಂತ್ಗಿನ್ ರಜೆ. ದಾದೆ ಸ್ಪೆಷಲ್ ಹೇಮಂತ್ ವನಸಾಂಡ? ಸೂಪರ್ ಲೈವ್ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. Thank you Basavaraj, thank you so much. ನೀವು ಲೈವ್ ಮಾಡ್ತೀರಾ ಬಸವರಾಜ್ ಅವರೇ? ಚಾನೆಲ್ ಇದೆಯಾ? ಅದಾದ ಬರ್ಸ ಇಚ್ ಬರ್ಸ ಮಸ್ತ್. No madam, only Telugu. Telugu ನೀವು? ಓಕೆ, ತೆಲುಗು ಬರುದಿಲ್ಲ ನನ್ಗೆ. ನಾನು ಕನ್ನಡ, ತುಳು, ಹಿಂದಿ ಸ್ವಲ್ಪ ಸ್ವಲ್ಪ. ಹಿಂದಿ ಫುಲ್ ಬರುದಿಲ್ಲ, ಸ್ವಲ್ಪ ಸ್ವಲ್ಪ ಬರ್ತದೆ ಅಷ್ಟೇ. ವಿಘ್ನೇಶ್ವರ ಅಂತ ಹೇಳ್ತಾ ಇದ್ದಾರೆ ಭಾನ್ವಿ ಸಿಸ್. ಭಾನ್ವಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Bhanvi sis. Bhanvi sis ಹೂ ಅಂತ ಹೇಳ್ತಾ ಇದ್ದಾರೆ. ಸ್ವಾತಿ ಇಜ್ಜೇರು ಒಡೆ ಪೋತೀರಿ ಸ್ವಾತಿ? ಆರ್ ನಿಲ್ಲಡು ಉಪ್ಪಿರು ಮಾರ್ರೆ, ಆರ್ ನಿಲ್ಲಡು ಉಪ್ಪಿರು ಸ್ವಾತಿ. ಗೊತ್ತುಚ್ಚಿ ವರ್ಕ್ ಉಂಡಾ ಅಂದ ಅಂದ್ ವರ್ಕ್ ಉಪ್ಪರೆಗ್ ಆರ್ ಲ್ಯಾಬ್ ಗೆತ್ತೆ ಪೋಪಿನಿ ಸ್ವಾತಿ, ಲ್ಯಾಬ್ ಪೋಪಿನಿ. ಎಲ್ಲ ಫುಟ್ಬಾಲ್ ಉಂಡಿಗೆ ಮ್ಯಾಚ್ ಮ್ಯಾಗ್? ಎಲ್ಲ ಫುಟ್ಬಾಲ್ ಮ್ಯಾಚ್ ಉಂಡಾ? Okay bye madam. Okay okay, thank you so much ನಾನೇ ಅವರೇ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. Thank you thank you. Hemant Swathi message ಪೂರ ಪೋತು ಮೆಸೇಜ್ ಇಚ್ಚಿ ಒಂಜಿ ಅರ್ಧ ಗಂಟೆ ಮಾತ್ರ ಬೊಕ್ಕ ಎಂಡ್ ಖಾಲಿ ಅರ್ಧ ಗಂಟೆ. ರಂಜಿತ್ ಪೋಯರಾ? ಸಂಗೀತ ಅಕ್ಕ ಏರ್ನಲ ಏರ್ಲ ಎಂಚಿರ್ ಮಾರ್ರೆ ಎಂಚಿರ್ ಸುರತ್ಕಲ್ ಪೋಲಿ ಮಾರ್ಕೆಟ್ ಕೇಳಿ ಈರ್ನ ಬೇರೆಲ್ಲ ಇದು. ಸಂಪತ್ ಬಂತಿರು. ಹಾಯ್ ಸಂಪತ್, welcome welcome. ಉನಿಯಾರ ತಿನಿಯಾರ ದಾದ ತಿಂಡಾರು ದಾದ ಉನಿಯಾರು ಪಲ್ಲಿ ಕಜಿಪ್ತಾದೆ. ಕಾಲ್ ಮೀ ಜಯ. ಹಾಯ್ ಅಕ್ಕ ಅಂತಂದ್ರೆ ಹಾಯ್ ಹಾಯ್ ಜಯ ಅವರೇ, ಹಾಯ್ welcome. ನಿಮಗೆ ದಾದ ಮನ್ಪುವರ ಅಕ್ಕ ಯಾನ್ ಕುಂಟಾಜಿರೊಂದುಲ್ಲೆ ಬೇಲೆ ಮಲ್ತೊಂದುಲ್ಲೆ. ಈರ್ನ ಉಪಚಾರ ಎಂಕ್ ಬೊರ್ಚಿ ಯಾನ್ ಡಿ.ಸಿ ಆದ್ ಬರ್ತಿ ಬೈದಿ ರಜೆ ಕೊರ್ರೆನ ಡಿ.ಸಿ ಆದ್ ರಜೆ ಕೊರ್ರೆ ಬೈದಿನ ಉಂಡರ ಬಂಜಿಗ ವನಸ್ ಮಲ್ತ ಮಲ್ತ. ಕೋಟ್ಯಾನ್ ಪೂಜಾರಿ ಅವರು ಹಾಯ್ ಕೋಟ್ಯಾನ್ ಪೂಜಾರಿ welcome. ಒಯ್ಕ್ಲ ಮೂಲ್ ಬರಡ್ ಮೊಗಲಿಗ್ ನಿದ್ರೆ ಬರ್ಪುಜಿ. ಕಜಿಪು ದಾದೆ ಕಜಿಪು ಇನಿ ಜೀರಾ ರೈಸ್ ದಾಲ್ ಇನಿ ವೆಜ್ ಅದೆ ಶುಕ್ರವಾರ ಇನಿ. ಒನ್ಸ್ ಒನ್ಸ್ ಆಂಡ್ ಆಂಡ್ ಒನಸ್ ಆಂಡ್ ಮಹಾದೇವ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಉಗ್ರಂ ಟೀಮ್ ಮಹಾದೇವ್ ಬ್ರೋ ಬಂದ್ರು, ರಂಜಿತ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಉಗ್ರಂ ಮಹಾದೇವ್ ಅಣ್ಣ, welcome to ನಿಮ್ಗೆ welcome ಲೈವ್ಗೆ. ಊರು ಅಲ್ಪ ಕೇನೊಂದುಲ್ಲೆ ಎನ್ನ ಊರ ಎನ್ನ ಊರು ಸುರತ್ಕಲ್. ವನಸಾಂಡೆ ಮಹಾದೇವ್ ಕೇನೊಂದುಲ್ಲೆ ದಾದ ಅವಸ್ಥೆ ಮಾರ್ರೀರ್ನ ಕೇನೊಂದುಲ್ಲೆ ದಾದ ಅವಸ್ಥೆ ಕೇಳ್ನೆ ಉಗ್ರಂ ರಂಜಿತ ದಾದೆ ಕೇಳ್ನೆ. ಮಲ್ಲಿಕಾ ಸಿಸ್ ಬರ್ತೀರ ಹಾಯ್ ಸಿಸ್ಸಿ ಪನೊಂದುಲ್ಲೆರ್. Hi Mallika sis welcome welcome. Like ಪನೊಂದುಲ್ಲೆರ್ thank you. ಸಾರಿ ಯಾನ್ ಡಿ.ಸಿ ಆತ್ಕಿ ಡಿ.ಸಿ ಅತ್ತ ಬೊಕ ದಾದ ಡಿ.ಸಿ ಹತ್ತಿರ ಮತ್ತೆ ಎಂತ ಸಂಪತ್ ಬ್ರೋ ಯಾನ್ ರಜೆ ತಿಕ್ಕುನ ನಿನ್ಗೆ ಇದು ಫೇಸ್ ಲೈವ್ ಅತ್ ಜಯ ಅವರೇ, ಫೇಸ್ ಲೈವ್ ಅಲ್ಲ ಇದು. ಕಪ್ಪು ಸಿಸ್ ಬತ್ತೇರು ಹಾಯ್ ಪನೊಂದುಲ್ಲೆರ್. ಕೋಟ್ಯಾನ್ ಪೂಜಾರಿ ಅವರು ರಂಜಿತ್ ಹಾಯ್ ಪನೊಂದುಲ್ಲೆರ್. ಮಲ್ಲಿಕಾ ಸಿಸ್ ಮಲ್ಲಿಕಾ ಅಕ್ಕ ಮಹಾದೇವ ಈರ್ ಪಲ್ಲೆ ಪನೊಂದುಲ್ಲೆರ್. ಎನ್ನ ವಿಡಿಯೋ ತೂಲೆ ನಿಕುಲು ಪನೊಂದುಲ್ಲೆರ್. ಕಪ್ಪು ಸಿಸ್ ಹಾಯ್ ಪನೊಂದುಲ್ಲೆರ್. ಮಲ್ಲಿಕಾ ಹಾಯ್ ಪನೊಂದುಲ್ಲೆರ್. ಕಪ್ಪು ಸಿಸ್ ಬನ ಸಿಸ್ ಉಲ್ಲೆ ಪನೊಂದು ಕಪ್ಪು ಅಕ್ಕನ ಜನ ಉಲ್ಲೇರ್ ಮಾತ ಯಾನ್ ಪೋಪುನು ಪನೊಂದುಲ್ಲೆರ್. ದಾದ ಆಂಡ ರಂಜಿ ಬ್ರೋಕನ್ ದಾಯೆಗ್ ಮೊಗುಲು ಧಮ್ಕಿ ಪಾಡುನು. ಏ ರಂಜಿತ್ ದಾದಿಯ ಪುರ ಬುಡ್ಲೆತ ಕುಸಲ್ಗತ ಆ ಬೊಕ್ಕ ದಾದ ವರ್ಕ್ ಇರ್ನ ಯಾನ ಯಾನ್ ದಾಲ ವರ್ಕ್ ಮನ್ಪುಜಿ ಯಾನ್ ಹೌಸ್ ವೈಫ್. ಸೂಪರ್ ಸಪೋರ್ಟ್ ಉಲ್ಲೆರ್. ಕ್ಲಸ್ಟರ್ ಸಿಸ್ ದುರ್ಗಾ ಅಕ್ಕ ಪನೊಂದುಲ್ಲೆರ್. ಓಲರ್ ಉಲ್ಲೆಲ್ಲೆ ಕೂ ದಾದ ಆಂಡ್ ಕೇನೊಂದುಲ್ಲೆರ್. ನಮ ಪೋಯಿ ಯಾರ್ ಫೋನ್ ತೂಪುನಿ. ಎನ್ನ ಹಸ್ಬೆಂಡ್ ಫೋನ್ ತೂಪುನು ಮಾರ್ರೆ ಯಾನತ್ತ್. ರಜೆ ಬೋಡಾಂಡ ಈರ್ ತಪಸ್ಸು ಮಲ್ಪೊಡು ಅತ್ತೆ. ಆರ್ ಆರ್ ಬೈದಿನಿ ದರ್ಶನ ಅವ್ಲ ಚಾಲೆಂಜ್ ಪಾಡ್ದೆರ್ ರಜೆ ಕೊರ್ಪುಜಿಂದ್. ಕೋಡೆ ರಡ್ಡ್ ಜನಕ್ ಲೈವ್ ಧಮ್ಕಿ ಪಾಡ್ದೆರ್ ಪನೊಂದುಲ್ಲೆರ್. ಓ ದೇವರೇ ಈ ರಂಜಿತ್ ಸೂಪರ್ ಪನೊಂದುಲ್ಲೆರ್. ಸಪೋರ್ಟಿಂಗ್ ಸಪೋರ್ಟಿಂಗ್ ಉಲ್ಲೆರ್ ಸಿಸ್. ರಂಜು ಬ್ರೋ ಪನೊಂದುಲ್ಲೆರ್. ಸೂಪರ್ ಪನೊಂದುಲ್ಲೆರ್. ಕಪ್ಪು ತಪ್ಪು ನಮಸ್ತೆ ಪನೊಂದುಲ್ಲೆರ್ ಉಗ್ರಂ. ಆ ಜೋಕುಲು ಎಂಚ ಉಲ್ಲೆರ್ ಜೋಕುಲು ಜೈದೇರ್ ಜೈದೇರ್ ಜೋಕುಲು. ಕ್ಯಾಟ್ರಿಂಗ್ ಇತ್ತಿನ ಸಂಗೀತ ಸಿಸ್ ತಿನ್ಪುನು ಅವ್ವೇ ಬೇಲೆ. ಅಂದ್ ಅಂದ್ ಮಲ್ಲಿಕಾ ಸಿಸ್ ತಿನ್ನೋಡು ಫಸ್ಟ್ ಯಾನ್ ತಿನ್ನೋಡತ್ತೆ ಬೊಕ್ಕ ಬೇತೆಕ್ಲೆ ಕೊರ್ಪಿನ ಅಂಚ. ಉಗ್ರಂ ಹಾಯ್ ಪನೊಂದುಲ್ಲೆ ರಂಜಿತ್ ಎನಡ ಪಾತೆರುಜರ್ ಪೊಕ್ಕಡೆ ಯಾನ್ ಒಳ ಬುಡ್ಚಿ ಒಲ ಬುಡ್ಚಿ ಈರ್ ಎಂಚಿನ ರಂಜಿತ್ ಯಾನ್ ಓದುಜಿ. ಕಪ್ಪು ಸಿಸ್ ಹಾಯ್ ಎಂಚ ಉಲ್ಲರ್ ಕೇನೊಂದುಲ್ಲೆರ್. ಸಂಪತ್ ಮಲ್ಲಿಕಾ ಸಿಸ್ ಉಗ್ರಂ ಹಾಯ್ ಪನೊಂದುಲ್ಲೆರ್. ಏತ್ ಜೋಕುಲು ಇರೆಗ್ ರಡ್ಡ್ ರಡ್ಡ್. ಸಂಪು ಹಾಯ್ ಈರ್ ಪಲ್ಲೆ ಮಾದೇವಗ್ಲೆಗ್ ಪೊಕ್ಕಡೆ. ಓ ದೇವ ಈ ಜನ ತಾಯಿಜಿ. ಸಂಪು ಹಾಯ್ ಪನೊಂದುಲ್ಲೆರ್. ಕಪ್ಪು ದಾದೆ ಕಜಿಪು ಪನೊಂದುಲ್ಲೆರ್. ಸಂಪತ್ ಕೇನೊಂದುಲ್ಲೆರ್ ಕ್ರಾಸ್ಟ್ ಸಿಸ್ ದಾದೆ ಕಜಿಪು. ನನ ಸಿಂಗಲ್ ಅವ ರಂಜಿ ಬ್ರೋ ಲೈವ್ ಉಂಡು. ಲೈವ್ ಡು ಅಂಚ ಪೂರ ಪನೊಡ್ಚಿ ಪನೊಂದು. ಯಾನ್ ಏಡಲ ಪಾತೆರುಜಿ. ಹೇಮಂತ್ ಜೆಪ್ಪುಲಿ ಹೋದು ಮಾದೇವಣ್ಣ ಮಣಿಪುಜೆರ್ ದಾನೆ ಕೋಪನ ಕೇನೊಂದುಲ್ಲೆರ್. ಅವಳು ಸಂಗಡುಳ್ಳದೆ ನಾಯಿಲ್ಲದೆ ನಮ್ಮ ಕಂಡಿ ದೇವೆರ್ ತೂಪತೆ ಅವಳು ಎಕ್ಕಲು ಇರ್ಬೋದು ನಮ್ಮ ಇಂಚ ದೇವೆರ್ ತೂಪ ಅಂಚೆನೆ. ಕಪ್ಪು ಬೊಕ್ಕ ವಿಶೇಷ ಯಾನಿನಿ ಮಧ್ಯಾಹ್ನ ಕಲಿ ಪಟ್ಟಿಯೇ ದಾದಿ ಬರ್ಸ ಉಂಡ್ಯಾ ಬರ್ಸ ಉಂಡಿ ಉಂಡು ಬರ್ಸ ಜೋರು. ಅಂದ ಮಾದೇವಣ್ಣ ವನಸಾಂಡೆ ಮಲ್ಲಿಕಕ್ಕ ಕೇನೊಂದುಲ್ಲೆರ್ ಉಗ್ರಂ. ನನ ಸಿಂಗಲ್ ಪೋಪಿನಿ ಅವ. ಆತಿಜಿ ಮನಸ್ಸು ಆತಿಜಿ ಮಾದೇವಣ್ಣ ಪನೊಂದುಲ್ಲೆರ್ ಮಲ್ಲಿಕ ಅಂದ ಸಂಪು ಪನೊಂದುಲ್ಲೆರ್. ಕಜಿಪು ದಾದೆ ಕೇನೊಂದುಲ್ಲೆರ್ ಸಂಪು. ರಂಜಿತ್ ಅಣ್ಣ ಪೋಲೆ ಪೋಲೆ ಪನೊಂದುಲ್ಲೆರ್. ದೂರ ಪೋಪರಿ ರಂಜು ಬ್ರೋ ಪನೊಂದುಲ್ಲೆರ್. ನಿನನ್ ಕೆಂಪು ಮಲ್ಪೆ ಪನ್ಪೆರ್. ಮಲ್ಲಿಕಕ್ಕ ವನಸಾಂಡೆ ರಂಜಿತ್ ಕುಸಲ್ ಬೋಡು ಲೆಕ್ಕದ ಚಾವೆರೆ ಬಲ್ಲಿ ಅಂದಂದ್. ಕಷ್ಟ ಸಿಸ್ ಪನ್ನೆ ಸರಿ ಅವು. ಯಾನ್ ಎಕರ್ಜೆ ಪನೊಂದುಲ್ಲೆ. ಇರೆಗ್ ಕೇನಿ ಯಾನ್ ರಿಪ್ಲೈ ಇಜ್ಜಿ ಎಂಕ ಎಂಕ್ ಉಂದು ಜೀರಾ ರೈಸ್ ದಾಲ್ ಸಾರ್. ದುರ್ಗಾ ಅಕ್ಕ ಪ್ರೀತಿ ಅಕ್ಕ ಹುಷಾರ್ ಅಂದಂದ್ ಪ್ರೀತಿ ಸಿಸ್ ಬೂರ್ದಿನ್ಗೆತೆ ಪಾಪ ಕಾರ್ ಬೇನೆ ಬೇರೆಗ್. ಅವು ಮಸ್ತ್ ಬೇನೆ ಉಪ್ಪು ಮಾರ್ರೆ ಕಾರ್. ಎಂಚ ಪಾಪ ಬೂರ್ದೆರ್ ದಾದ. ಹೊರ ನಮ್ಮ ಸೋಲ ಆಂಡ್. ರಂಜಿತ್ ಅಣ್ಣ ಅರೆಗ್ ಒರ ಒರ ಪೆಟಿಕಮ್ಮಿ ಕಪ್ಪು ಸಿಸ್ ಪನೊಂದುಲ್ಲೆರ್. ಅಯ್ಯೋ ದೇವ ಜ್ವರಲ ಜ್ವರಲ ಉಂಡುಗೆನಾ ಅಂದೆ ಜ್ವರಲ ಉಂಡ ಅವು ಬೇನೆಡ್ ಜ್ವರ ತೋಜೋಡುಗೆ. ಮಲ್ಲಿಕ ರಂಜಿತ್ ಸಂಪು ಹಾಯ್ ಪನೊಂದುಲ್ಲೆರ್. ಇರೆಗ್ ಕಟ್ಟರೆ ಮಾರ್ರೆ ಪನೊಂದುಲ್ಲೆರ್. ಸಂಪತ್ ತೆಲಿಪುವೆರ್ ಪೂರ ಸಂಪತ್ ತೆಲಿಪುನ ವಿಷಯ ಅತ್ತಿ ಆರ್ ಸೀರಿಯಸ್ ಪಾತೆರೊಡು ತೋಜೋಡು ರಂಜಿತ್. ಯಾನ್ ಪಂಡೆ ಕಳ್ಳ ಕುಸಲ್ ಬುಡ್ಲೆ ಅವೆನ್. ರಂಜಿತ್ ಈರ್ ಇಂಚೆನೆ ಪಾತೆರಡ ಯಾನ್ ಎಂಡ್ ಮಲ್ಪೆ ಲೈವ್. ಯಾನ್ ಪೋಪೆ ಸೀದಾ ಎಂಡ್ ಮಲ್ತುದು. ಯಾವ್ ಎಂಕ್. ಬೊಕ್ಕ ಅಗುಲು ದಾದಿ ಸಂಗೀತಕ್ಕ ದಾಲ ಪಂತಿಜೆರ್ ಅಕುಲು ಪೂರ ಕುಸಲ್ ಪಾತೆರ್ ಈರ್ ಅವೇನ್ ಪೊಕ್ಕಡೆ ಈರ್ ಕುಸಲ್ ಪಾತೆರುಜರ ಮಾತೆರ್ಡಲ ಅಂಚೆನೆ ಅಕುಲ್ಲ ಈರ್ ಕುಸಲ್ ಪಾತೆರ್ ಪಾತೆರ್ನತೆ ಅಕುಲ ಕುಸಲೇ ಪಾತೆರ್ತೀನಿ ಈರ್ ಅವೇನ್ ಮಸ್ತ್ ಮಲ್ಲ ಮಲ್ಪುವರ್ ಬುಡ್ಲೆ ಯಾವ ಕುಸಲ್ ಅಂದಿಯೇ ಯಾವ ಕುಸಲ್ ಏತ್ ಕುಸಲ್ ಪಾತೆರ್ ಯಾವು ಯಾನ್ ಇಜಿಂಡ ಎನ್ನ ಪುದರ್ ದೆಪ್ಪುನು ಎನ್ನ ಪುದರ್ ಎನ್ನ ಪುದರ್ ಮಲ್ಪೊಡ್ಚಿ ಪನ್ ಅವು ಅವ್ವೆ ಅವು ದೆಪ್ಪರೆ ಬಲ್ಲೆ ಅಂಚ ರಂಜಿತ್ ಕೋಡೆ ಅಂಚೆನೆ ಆಂಡ್ ಯಾನ್ ಪಾತೆರ್ಂಡ ಪನೊಂದುಲ್ಲೆರ್ ಓಕೆ ಮಹಾದೇವ್ ಅಂದ್ ಅವೇನ್ ಬುಡೋಡು ರಂಜಿತ್ ಅವು ಎಂಚಿನ ಅವೇನೆ ಪಾತೆರ್ನು ಅವು ಎಡ್ಡೆ ಆಪುಜಿ ಅವು ರಂಜಿತ್ ಅಣ್ಣ ಪನೊಂದುಲ್ಲೆರ್ ಮನಿಕಾ ಸಿಸ್ ರಂಜು ಬ್ರೋ ಒನ್ಸ್ ಮಲ್ತಾರ ಕೇನೊಂದುಲ್ಲೆರ್ ಯಾನ್ ಕಪ್ಪಗ್ ಅಂಚೆನೆ ಪಂಡೆ ಎಂಕ್ ನೆರ್ತೆರ್ ಅಂದ್ ರಂಜಿತ್ ದಾದ ಮಾರ್ರೆ ನಿನ್ನ ಒಂದಿಯೇ ದಾದೆ ರಂಜಿತ್ ಓಲ ರಂಜಿತ್ ಪೋಯರ ಈ ಜಪ್ಪುಲಿ ಎಲ್ಲೆ ಬಲೆ ಕಾಂಡೆ ಹೇಮಂತ್ ಗೌಡ ಏರು ವಿಷಯಗ್ ಇಜ್ಜಿ ಅತ್ತ ಪನೊಂದುಲ್ಲೆರ್ ವನಸಾಂಡ್ ಮಾದೇವಿ ಈರ್ನ ಮನಸಾಂಡೆ ಓಕೆ ಅಂಚ ಪಾತೆರ್ಲೆ ಬೊಕ ಅವು ಪೂರ ಬೊರ್ಚಿ ಅವು ಕುಸಲ್ ಪಂತಿನಿ ಅಕುಲ ಕುಸಲ್ ಪಂತಿನಿ ಈರ್ನ ಕುಸಲ್ ಪಂತಿನಿ ಯಾನ್ ಎತ್ತತೆ ಮುರನಿ ಎಂಕುಲ್ಲ ಕುಸಲ್ಗ್ ತೆಲ್ತುದು ಪೂರ ಪೋತುಂಡು ಅವೇನೆ ಮಲ್ಪೆರಲ್ಲಿ ಅವೇನೆ ಪಾತೆರೆ ಬಲ್ಲಿ ರಂಜಿತ್ ಅಣ್ಣ ಓಕೆ ಜೆಪ್ಪುಲೆ ಎಲ್ಲೆ ಬಲೆ ಗುಡ್ ನೈಟ್ ಎನ್ನ ಆಂಡ್ ರಂಜಿ ಬ್ರೋ ರಂಜಿತ್ ಕೂಲ್ ದಾದ ಈರ್ನ ಪ್ರೀತಿ ಅಕ್ಕ ಒಟ್ಟಿಗೆ ಇಪ್ಪುನಗನೇ ಪನೊಂದುಲ್ಲೆರ್ ಸೂಪರ್ ಉಲ್ಲೆರ್ ಕ್ಲಸ್ಟರ್ ಸಿಸ್ ಬೆಚ್ಚದ ಮಾತ ಜನ ಬರ್ಪುನು ಮಾರ್ರೆ ಪನೊಂದುಲ್ಲೆರ್ ಬರ್ಸ ಉಂಡ ಊರು ರಂಜಿ ಬ್ರೋ ಪನೊಂದುಲ್ಲೆರ್ ಅಂದ್ ರಂಜಿತ್ ಮಸ್ತ್ ಹೌದು ಆಡುವುದಿಲ್ಲ ಪೊಂಜೋಳು ಗತಿ ಎಂಕ್ಲಂಚಿನ ಬೇಜಾರಾಪುಂಡು ಅವು ರಂಜಿತ್ ಅಕ್ಕ ಅಕ್ಕ ಇರೆಗ್ ದಾದೆ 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 ಸ್ಪೆಷಲ್ ಆ ಕೇನ್ಲೆ ಅಂಚೆ ಕೇನ್ಲೆ ಮಲ್ಲಿಕಕ್ಕ ಪಲ್ಲೆ ಇರೆಗ್ ದಾದೆ ಸ್ಪೆಷಲ್ ಇನಿ ಸೂಪರ್ ಪನೊಂದುಲ್ಲೆರ್ ಎಂಕ್ ಕಪ್ಪು ಅಕ್ಕ ಪಂಡ ಪ್ರೀತಿ ಪನೊಂದುಲ್ಲೆರ್ ಓಕೆ ಹೇಮಂತ್ ಓಕೆ ಓಕೆ ಇನಿ ಬರ್ಸನೆ ಮಾದೇವಣ್ಣ ಅಂಚ ಪಾತೆರ್ಲೆ ಓಕೆ ಬೊಕ ಅವು ಪೂರ ವಿಷಯ ಬೊರ್ಚಿ ಅವು ಎಡ್ಡೆಲ ಆಪುಜಿ ನಮ ಏಪ ತೂಂಡಲ ನೆರ್ಪಿನಿ ಮಳೆ ಮಳೆ ಜನ ಆಪುಂಡು ಬೊಕ್ಕ ಜನ ಮಾತ ಮಲ್ಲ ಮಲ್ಲ ಜನ ಆಪುಂಡು ಬೊಕ್ಕ ಜನ ಮಾತ ಬರೋದಿಲ್ಲ ಎಂಚಿನಿ ಮತ್ತೆ ಕರ್ತನೆ ಆಪುಜಿ ರಂಜಿತ್ ದಾದೆ ಈರ್ನ ಪೊಕ್ಕಡೆ ಬುಡ್ದು ಬುಡ್ಲೆ ಅಂದ ಅಂದ ಅವೇ ಬುಡ್ದು ಬುಡೋಡು ಎಂಚಿನ ಪೊಕ್ಕಡೆ ಸರಿ ಪಾತೆರ್ಯರೆ ಗೊತ್ತುಂಡತ್ತೆ ರಂಜಿತಣ್ಣ ಗೊತ್ತುಂಡು ಗೊತ್ತುಂಡು ದಾನೆ ಗೊತ್ತು ಚಂದ ಶ್ರೀ ದುರ್ಗಾ ಅಕ್ಕ ಈ ಈರ್ ಈ ವಿಷಯ ಬುಡ್ಲೆ ಬೇತೆ ಪತ್ರೆ ಓಕೆ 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 ಮಾತೆರ್ಗ್ಲ ಇಪ್ಪಲ ಆಲ್ ಮೂಲು ಪಂಡ ಪೆಟ್ಟು ತಿನೋಡ ಅವು ಪನೊಂದು ಇಪ್ಪಲ ಅಂದಂದ ಆಲ್ ಮೂಲು ಪಂಡ್ರೆ ಬಲ್ಲಿ ಈರ್ ಅಕ್ಕ ಪನ್ಪರತೆ ಅವೇ ಎಡ್ಡೆ ಅವೇ ಖುಷಿ ಆಪುಂಡು ಎಂಕ್ಲೆ ಪೂರ ಮಾತೆರ್ಲ ಎಡ್ಡೆಡ್ ಇಪ್ಪೊಡು ಅವೇ ಈ ದೇಶದ ಆಸೆ ಹಾ ಎಸ್ ಬಗದಾದೆ ಓಕೆ ಬೊಕ ಸೂಪರ್ ಸಪೋರ್ಟ್ ಉಲ್ಲೆರ್ ಅಂದ್ ರಂಜು ಬ್ರೋ ಸೂಪರ್ ಪನೊಂದುಲ್ಲೆರ್ ಈರ್ ಏತ್ ಪೊಂಜೋಲೆಗ್ ಮರ್ಯಾದೆ ಕೊರಿಯೆರ್ ಆತ್ ಎಡ್ಡೆ ಸುಮಾ ಕಾಯ್ ಪನೊಂದುಲ್ಲೆರ್ ಕ್ರಷ್ಟ ಸಿಸ್ ಕಪ್ಪು ಅಕ್ಕಲ ಒಟ್ಟಿಗೆ ಉಲ್ಲೆರ್ದ್ ಗೊತ್ತುಂಡು ಯಾನ್ ಎಂಕ್ ಬೊಕ್ಕ ದಾದ ಏಮಂತ ಎಂಕ್ ಎಂಕ್ ಅರ್ಥಲ ಆಪುಜಿ ಸೂಪರ್ ಸೂಪರ್ ಉಲ್ಲೆರ್ ಕ್ರಷ್ಟ ಸಿಸ್ ಸುಮಕ್ಕ ಎಂಚ ಉಲ್ಲರ್ ಕೇನೊಂದುಲ್ಲೆರ್ ಕ್ರಷ್ಟ ಸಿ ಕ್ರಷ್ಟ ಆಯ್ ಪನೊಂದುಲ್ಲೆರ್ ಸುಮ ಸಿಸ್ ಮಹಾದೇವ್ ನಮಸ್ತೆ ಪನೊಂದುಲ್ಲೆರ್ ಸುಮ ಸಿಸ್ ವನಸಾಂಡೆ ಸುಮಕ್ಕ ಕೇನೊಂದುಲ್ಲೆರ್ ರಂಜಿತ್ ರಂಜಿತ್ ಆಯ್ ಯಾನ್ ಸೂಪರ್ ಪನೊಂದುಲ್ಲೆರ್ ಸುಮಕ್ಕ ವನ್ಸಾಂಡೆ ಕೇನೊಂದುಲ್ಲೆರ್ ಉಗ್ರಂ ಕ್ರಸ್ಟ್ ಸೂಪರ್ ಉಲ್ಲೆರ್ thank you ದಾದಿ ಸ್ಪೆಷಲ್ ಸುಮಕ್ಕ ಪನೊಂದುಲ್ಲೆರ್ ವನ್ಸಾಂಡ ರಂಜಿತ್ ಕೇನೊಂದುಲ್ಲೆರ್ ಸುಮ ಸಿಸ್ ಯಾನ್ ಪಾತೆರ್ನ ಕೇಂಡತೆ ಯಾನ್ ಒಂಚೂರು ಮೆಲ್ಲನೆ ಪಾತೆರೊಂದುಲ್ಲೆ ಜೋಕುಲು ಪೂರ ಜೈದೆರ್ ಕೋಡೆ ಒಂಜಿ ಇತ್ತರ ದುರ್ಗಾ ಸಿಸ್ ಕೋಡೆ ಓ ಲೈವ್ ಕ್ರಷ್ಟ ಸಿಸ್ ಸಂಗೀತಕ್ಕ ಈರ್ಲ ಏಪೊಗ್ಲ ಎಡ್ಡೆಡ್ ಇಪ್ಪೊಡು ಅಂದ್ ಎಂಕುಲು ಎಡ್ಡೆಡ್ ಉಪ್ಪ ಈರ್ ಸರಿ ಪಾತೆರೊಡು ಮಾತ್ರ ಈರ್ ಇಂಚ ಪೂರ ಪಾತೆರ್ಂಡ ಆಪುಜಿ ಇತ್ತೆ ಪಾತೆರೊಂದುಲ್ಲ ಅಂಚನೆ ಸರಿ ಪಾತೆರೊಡು ಅಪಗ ಎಂಕುಲು ಎಡ್ಡೆಡೆ ಉಪ್ಪ. ಓ ಲೈವ್ ಕ್ಲಸ್ಟರ್ ಯಾನ್ ಮೆಸೇಜ್ ಮನ್ಪುನ ಸರಿ ಇಜ್ಜಿ ದಾದ ಮಾತ ಆಪುಂಡು ಇಜ್ಜಿ ಇಜ್ಜಿ ದಾಲ ಇಜ್ಜಿ ಸರಿ ಉಂಡು ಈರ್ ಮಲ್ಪುಲೆ ಅವು ಎಂಕುಲು ಅಡ್ಜಸ್ಟ್ ಮಲ್ತೆ ಯಾನ್ ಓದುವೆ ಅವೇ ಹೇಮಂತ್ ಈರ್ ಮಲ್ಪುಲೆ ಇರೆಗ್ ಗೊತ್ತಾಯಿಲಕ ಮಲ್ಪುಲೆ. ಸಂಪತ್ ಹಾಯ್ ಪನೊಂದುಲ್ಲೆರ್ ಓಕೆ ರಂಜು ಬ್ರೋ ಯಾನ್ ಪೋಪೆ Shri Durga sis bye okay okay Ugram thank you so much. ಇರೆನ live first ಬರ್ಪಿನಿ thank you. ಎಲ್ಲ ಕಾಂಡ ಎನ್ಮಾಂಟೆ ಲೈವ್ ಉಂಡು ಬತ್ ಸಪೋರ್ಟ್ ಮಲ್ಪುಲೆ ಅವೇ ಈರ್ನ ಲೈವ್ ಇತ್ತಿನ ಪಲ್ಲೆ ಒಂದು ಟೈಮಿಂಗ್ಸ್ ಪಲ್ಲೆ ಅವೇ ದಾದ ಗೊತ್ತುಜ್ಜಿ ಪನೊಂದು ಜಸ್ಟ್ ಕುಸಲ್ ಯಾನ್ ಪನೊಂದುಲ್ಲೆ ನೈಟ್ ಲೈವ್ ನೈಟ್ ಲೈವ್ ಡು ಕೊಡನ ಫಾರ್ಮಸಿಸ್ ನಾನೆ ದಾನಿ ಪೋಪಿನಿ ಮಾದೇವ್ ಕೇನೊಂದುಲ್ಲೆರ್ ಎಲ್ಲೆ ತಿಕ್ಕುಗಾವೆ ಮನ್ಪುನು ಸರಿ ಆಪುಂಡು ಸೆಂಡ್ ಆಪ್ ಯಾನ್ ಮೆಸೇಜ್ ಮನ್ಪುನ ಸರಿ ಆಪುಂಡು ಸೆಂಡ್ ಆಪುಂಡು ಪನೊಂದುಲ್ಲೆ ಅಂದ್ ಮೆಸೇಜ್ ಸರಿ ಆಪುಂಡು ಅವು ಒಂಜೊಂಜಿ ನಡುಟು ಒಂಜೊಂಜಿ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆಪುಂಡು ಆತೆ ಬೊಕ ದಾಲ ಇಜ್ಜಿ. ಸೂಪರ್ ಸೂಪರ್ ಪನೊಂದುಲ್ಲೆರ್ ಯಾನ್ ಇರೆಗ್ಲ ಹರ್ಟ್ ಮಲ್ಪೆರೆ ಎನನ್ ಹರ್ಟ್ ಮಲ್ತುಂಡ ಯಾನ್ ಬುಡ್ಪುಜಿ ಪನೊಂದುಲ್ಲೆರ್ ಕ್ರಸ್ಟ್ ಸಿಸ್ ಸಪೋರ್ಟಿಂಗ್ ಉಲ್ಲೆರ್. ಕೋಡೆಲ ಫಸ್ಟ್ ಆರ್ ಮಸ್ತ್ ಉಂದು ಮಲ್ತೊಂದಿತ್ತೆರ್ ಬೊಕ್ಕ ಸರಿ ಪಾತೆರಿಯೆರ್. ದುರ್ಗಕ್ಕ ಎಂಕ್ ಅಂಚ ಮಲ್ಪೊರ್ಬೆ ಹೇಮಂತ್ ಯಾನ್ ದಾದ ಮಲ್ಪುನು ಪಲ್ಲೆ ಇತ್ತೆ ಅವು ವಿಷಯ ಬುಡ್ಕ ನಮ ಯಾನೊಂಜಿದ 10 ನಿಮಿಷ ಉಲ್ಲೆ ಬೊಕ್ಕ ಎಂಡ್ ಲೈವ್ ಎಲ್ಲ. ಇಲ್ಲಗ್ ಬರ್ಪೇರಿಗೆ ದುರ್ಗಕ್ಕ ಏರ್ ಬರ್ಪೇರ್ ಇಲ್ಲಗ್ ಏರ್ಲ ಇಲ್ಲಡ್ ಬರ್ಪುಜೆರ್ ಮಾರ್ರೆ ರಂಜಿ ಬ್ರೋ ಯಾನ್ ಬೇತೆ ಲೈವ್ ಪೋಪೆ ಅಲ್ಪ ನಮ್ಮ ಟೀಮ್ ದಾಯೆ ಒರಿ ಉಲ್ಲೆರ್ ಅಲ್ಪ ಒಂತೆ ಕಿರಿಕಿರಿ ಆವೊಂದುಂಡು ಅಂಚ ರಂಜು ಓಕೆ ಬಾಯ್ ಬಾಯ್ ಪನೊಂದುಲ್ಲೆರ್ ರಂಜಿತ್ ಇರೆಗ್ ಪನ್ಪಿನಾರ್ ಉಲ್ಲರಾ ಅಂಚ ಮಾತ ಪನ್ಪೆರ್ ಪನೊಂದುಲ್ಲೆರ್. ಆರ್ನ ಹಸ್ಬೆಂಡ್ ಬತ್ತಿ ಬೊಕ್ಕ ಆಯಿನಿ ಅವ್ವೇತೆ ಯಾನ್ ಪನ್ನೆ ಪುದರ್ದ ಅತೆ ಕ್ಲಾಸ್ಟರ್ ಸಿಸ್ ಪೋದು ಬಲೆ ಪನೊಂದುಪ್ಪೆರ್ ಅತ್ತ ಅವು ಕೆಲವೆರ್ ದಾದ ಗೊತ್ತುಂಡು ಕೆಲವು ನಮ್ಮ ಲೈವ್ ಡು ಕುಲ್ಲುವ ಹಸ್ಬೆಂಡ್ ನಕ್ಲೆಲ ಬೇಜಾರ್ ಆಪುಂಡು ಅಪಗ ಅಂಚ ಒಟ್ರಾಸಿ ಪಾತೆರಿಯೆರ್ಡ ಆರ್ನ ಹಸ್ಬೆಂಡ್ ಇತ್ತೆರ್ ಅಪಗ ಅಂಚ ಒಂಚೂರು ಜೋರಾಂಡ್. ಐಲ್ ಬೊಕ ಏತ್ ಶೋಕ್ ಪಾತೆರ್ದೆರ್ ರಂಜಿತ್. ಕೇಂಡಪಲ್ಲಿ ಚೂರು ಬಿಸಿ ಉಲ್ಲೆ ಪಂದ್ ಆವೇ ಮಹಾದೇವ ಪನೊಂದುಲ್ಲೆರ್. ಯಾನ್ ಎಕಡೆ ಪಂಡೆ ಸುಮ ಸಿಸ್ನ ಲೈವ್ ಪಂಡೆ ವಿಷಯ ಬುಡ್ಲೆ ಅನು ಅಕ್ಕ ಓಲ್ಲೆರ್ ಅವೇ ಉಡುಪಿ ಸಿಸ್ಲ ಆಯೆ ಉಡುಪಿ ಸಿಸ್ಲ ಬೂಡ್ದಿನತೆ ಕೆನಟಿಕ್ಡ್ ಮೂಲ ಕೋಡೆ ಮುರಣಿ ಅರೆಲ ಪಣ್ಣೆ ತಯಾರು ಲೈವ್ ಕೋಡೆ ಸೂಪರ್ ಸಪೋರ್ಟ್ ಉಲ್ಲೆರ್ ಸಂಪತ್ ರಂಜಿತ್ ನ ಮದಿಮೆ ಆಲೆ ಸಂಪತ್ ರಂಜಿತನ ಮದಿಮೆ ಆಲೆ ಸುಮ ಸಿಸ್ ರಂಜಿತನ ಒಲ್ಪ ಉಲ್ಲೆರ್ ಯಾನ್ ಪೋಪೆ ಎಲ್ಲೆ ತಿಕ್ಕುವೆ ಓಕೆ ಎಲ್ಲೆ ಬೀಡಿ ಕಟ್ಟುದು ಕೊರ್ಪೆ ಅವೇ ಐಟ್ ಉದ್ದದ ಬೀಡಿ ಎಂಕ್ ಕೊರ್ಲೆ ಯಾನ್ ಒಯ್ಪೆ ಆವ ಮಾನಸಿ ಹಾಯ್ ಪನೊಂದುಲ್ಲೆರ್ ಬ್ಲಾಕ್ ಬ್ಯೂಟಿ ಹಾಯ್ ಪನ ಸುಮ ಸಿಸ್ ಬಾನ್ವಿ ಹಾಯ್ ಪನೊಂದುಲ್ಲೆರ್ ಇತ್ತೆ ಕೋಡೆದ ದಾಯೆಗ್ ಕೌಪು ಅಕ್ಕ ಇತ್ತೆ ಬತ್ತುಂಡತೆ ಕೂಡ ಅವು ದಾಯೆಗ್ ಟಾಪಿಕ್ ದೆಪ್ಪುವರ್ ನನ ಇಜ್ಜಿ ನನಗ್ ಒವ್ಲ ಟಾಪಿಕ್ ದೆಪ್ಪೆರೆ ಇಜ್ಜಿ ನನ ಯಾನ್ಲ ಪೋಪಿನಿ ಎಂಕ್ ಎಂಕ್ ಆಪುಜಿ ಎನ್ನಲ ಹಸ್ಬೆಂಡ್ ಉಲ್ಲೆರ್ ಸುಮಕ್ಕ ಸುಮಕ್ಕ ಪನೊಂದುಲ್ಲೆರ್ ಕೇಂಡೆರ್ ದಾದ ವಿಷಯ ಕೇನೊಂದುಲ್ಲೆರ್ ಎಂಡ. ಟಾಪಿಕ್ ಅತ್ತ್ ಆರ್ಯ ಆವೊಡು ಪನೊಂದುಲ್ಲೆರ್ ವನಸಾಂಡೆ ಕೇನೊಂದುಲ್ಲೆರ್ ಸುಮ ದಾ ದಾ ಸಂ ದಾದೆ ಇರ್ ಯಾನ್ ಸೀರಿಯಸ್ ಉಲ್ಲೆ ನಮಸ್ತೆ ಮಲ್ಲಕ್ಲೆಗ್ ನಮಸ್ತೆ ರಕ್ಷಿತ್ ನಮಸ್ತೆ ನಮಸ್ತೆ. ಇತ್ತೆ ಕೂಡ ದಾದೆ ಮೇರ ದಾಲ ಇಜ್ಜಿ ರಂಜಿತ್ ಇರ್ ಪಾತೆರ ಚಿತ್ತು ದಾಲ ಕುಡ ಸುರು ಆತುಂಡು ಅಂದೆ ಕುಡ ಸುರು ಮಲ್ತಾರೆ ಯಾನ್ ಬುರ್ದು ಬುಡ್ತೆ ಈರ್ ಇತ್ತೆ ಎಂಕುಲು ಪನಿಮಕ್ಕ ಬುಡ್ದು ಬುಡ್ದು ಯಾವ ಯಾವ ನಾನ್ ಇತ್ತೆ ಬರ್ಚಿ ಬುಡ್ಕ. ಅಂದ ಸೀರಿಯಸ್ ಸಂಪತ್ ಕೇನೊಲಿ ಬೊಕ್ಕ ದಾಯೆ ಇನಿ ಸುಮಕ್ಕನ ಲೈವ್ ಕಂಟಿನ್ಯೂ ಮಲ್ದಿನ ಉಂದು ಅವು ಎಂಕ್ ಯಾನ್ ಪಂಡೆ ಅವ್ಲ ದಾಯೆ ಕಂಟಿನ್ಯೂ ಮಲ್ತಿನಿ ಬೊಕ್ಕ ಪೂರ ಎಂಚ ಉಲ್ಲರಾ ಇತ್ತೆ ಹುಷಾರುಲ್ಲ ಮಾತೆರ್ಲ. ಮುಗಿಯರೆಗೆ ಬತ್ತು ನಂದ್ಯಾನ್ ಅಂದನ್ ಮುಗಿಯರನಾಗ ಇದು ಬರ್ತೀನಿ ಲಾಸ್ಟ್ ರಕ್ಷಿತ್. ಮನಸ್ಸಿ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ರಂಜಿತ್ ಈ ರೈಡ್ ಇತ್ತಾರೆ ಪಂದ್ ಗೊತ್ತುಂಡು ಎಂಕ್ ಪನ್ನಿ ಪನ್ನೀರ್. ಸಂಪತ್ ನಾನು ಕಾಮಿಡಿ ಮಲ್ತೀನಿ ಅವರ ಆಕ್ಟಿಂಗ್ ತೋಜೋಡು ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೇರು. Okay okay good night Sampath, good night. Thank you so much ಬತ್ತಿನಿಕ್. ಐತಾರ ತಮ್ಮನ ಕ್ಯಾನ್ಸಲ್ ಗೊತ್ತುಂಡತಿ? ಹಾ they ಐತಾರ ತಮ್ಮನ ಕ್ಯಾನ್ಸಲ್ ಆತನ. ಹಾ ಎಲ್ಲೆ ಇಂಕ್ ಒಂಜಿ ಕಾಲ್ ಮಲ್ಪಿ ಇರೆನ ಲೈವ್ ಸ್ಟಾರ್ಟ್ ಆನ ದಾದ ರಕ್ಷಿತ್ ದುರ್ಗಕ್ಕ ಬರದಿಲ್ಲ ಒಲ್ಪ ಇತ್ತಾರೆ ಒಂಜಿ ಮೂಲೆ ಅಲ್ಲೇ ಮೂಲೆ ಇತ್ತೇನೆ ಯಾನಡೆ ಕಡೆಗೆ ಚೂರು ಚೂರು ಬೇಲೆ ಮಲ್ತೊಂದುಲ್ಲೆ. ನನ ಸುರು ಆಂಡ ಎಂಕ್ ಸುರು ಆಪುಂಡು ಅಂದ ನನ ಬುಡೋಡಿಯೆ ಅವು ನಮ್ಮ ಬಕಲ ಪೋಡಾಪುಂಡು ಅಂಚಾಪುಂಡು. ಸಂಪತ್ ದಾನ ಆಂಡ್ ಕೇನೊಂದುಲ್ಲೆ ಸಂಪತ್ ಪೋಯೆರ ಬೀಡಿ ಕಟ್ಟೆ ಪೋಯೆರ್ ಎಲ್ಲೆ ಕಟ್ಟುದು ಕೊರ್ಪೆ ಅಂತೇರು ಸುಮಕ್ಕ ಕೋಡೆ ನೂಲು ಸುಂದಿಲ ಸರಿ ಆತಜಿ. ರಂಜಿತ್ ಯಾನ್ ತೂಪಿಲೆಕ್ಕ ಇಜ್ಜಿ ಪನೊಂದುಲ್ಲೇರ್. ಯಾನ್ ಯಾನ್ ಎಕಡೆ ಪನಿಯೆ ಉಂದು ಬುಡ್ಲೆ ಪನ್ ಆರಿ ನಮ್ಮ ಜೋರು ಪತ್ತಿನಾಗ ಆರ್ ಸೈಲೆಂಟ್ ಆಪೇರು ಕ್ಲಾಸಸ್ ಕೋಡೆ ಲಂಚೇನೆ. ಪ್ರೀತಿ ಅಕ್ಕ ಎಕಡೆ ಉದ್ಯಾವರ ಹಾಸ್ಪಿಟಲ್ ಪೋದು ಬತ್ತೀರ್ ಸಂಗೀತಕ್ಕ ಪನೊಂದುಲ್ಲೇರು. ಹಾ ಗೊತ್ತುಂಡು ಗೊತ್ತುಂಡು ಒಡೆ ಹಾಸ್ಪಿಟಲ್ ಗೊತ್ತು ಜನ ಪೋದು ಬತ್ತೀರ್ ಪಂಡೇರು ಅವು ಗೊತ್ತುಂಡು. ಸುಮಾ ಅಕ್ಕ ಪನೊಂದುಲ್ಲೇರು ಹೇಮಂತ್. ರಂಜಿತ್ ಏನಡ ಪಂಡೇರಿ ಕಡು ರಂಜಿತ್ ಇರ್ನೂದು ಪೋಂಡ ರಂಜಿತ್ ಇರ್ನೂದು ಪೋತುಂಡು ಇರೆಗ್ ರಜೆ ನಾಕೇನೊಂದುಲ್ಲೇರು ಏರೆಗ್ ಸುಮಕ್ಕಗ ಸುಮಕ್ಕಗ್ ರಜೆ ಇಜ್ಜತ ದಾಯಿ ರಜೆ. ಚಪಾತಿ ಬಟಾಟೆ ಪೋ ಅವು ಜೋಕ್ಲಿ ಜೋಕ್ಲಿ ಬೇತೆ ಮಲ್ಪೊಡಿ ದೋಸೆ ಅನ್ಕೊಡು ಐವರಿಯ ದೋಸೆ ಬೋಡು ಒಂಜಿ ಚಪಾತಿ ಆವೊಡು ಕುಡ ಐವರಿ ಬಟಾಟೆ ಪೋವಕೆನ್ವಿ ಮೂಜಿ ತಿಂಡ್ರೆ ಅವಡು ಅಂದೆಲ್ಲ. ಸುಮಕ್ಕ ಬೊರ್ಚಿ ಅವು ಟಾಪಿಕ್ ಪೊಕ್ಕಡೆ ಕೂಡಿಯೇ ಪನೊಂದುಲ್ಲೆ. ಸುಮಕ್ಕ ಉಂಡರೆ ಇನಿ ರಜೆ ಅತ್ತ ಪನೊಂದುಲ್ಲೆ. ಸೂಪರ್ ಮ್ಯಾನ್ ಹಾಯ್ ಅಕ್ಕ ಹಾಯ್ ಸೂಪರ್ ಮ್ಯಾನ್ welcome. Lachchu ಅಪರೂಪದ ಲಚ್ಚು ಪನೊಂದುಲ್ಲೆ ನಮಸ್ತೆ ಪನೊಂದುಲ್ಲೆ. ಏರ್ Lachchu? Hi super man welcome welcome. Ranjith respect card respect ತಿಕ್ಕುಂಡು ಅಂದಂದ್ರೆ ರಂಜಿತ್ ಏಸು ಪಾತೆರೊಂದಿತ್ತೆ ಲಂಚ್ ಲಾಗ್ಸ್ ಬರ್ತೀರಿ. ಸುಮಾ ಅಕ್ಕ ಹಾಯ್ ಪನೊಂದುಲ್ಲೇರು. ವನಸಾಂಡೆ ಅಕ್ಕ ನಾನು ವನಸಾಂಡಿ ನೀರ್ನಾಂಡೆ ವನಸ್ ಲಂಚ್ ಲಚ್ಚು ಲಚ್ಚು ಅತೆ ಲಚ್ಚು ಬ್ರೋ ವನಸಾಂಡೆ ಇರ್ನ ಇಕುಲು ಪಂಡ ದಾದೆ ರಂಜಿತ್ ಪನೊಂದುಲ್ಲೇರು. ಲಚ್ಚು ಸುಮಕ್ಕನ ಮೆಗ್ಗಿ ಪನೊಂದುಲ್ಲೇರು. ಇಂದೀತೆ ಕರೆಂಟ್ ಪೋಂಡ ಉಂದುಲ ಪೋಪುಂಡು ಮಾರ್ರೆ ವೈಫೈ ಲ ಪೋಪುಂಡು ಲೈವ್ ಲ ಎಂಡ್ ಆಪುಂಡು. ಸುಮಕ್ಕ ಬೊಕ್ಕ ಬರ್ಸ ಉಂಡೆ ಪನೊಂದುಲ್ಲೇರು. ಬರ್ಸ ಉಂಡು ಉಂಡು ಬೊಕ ಬರ್ಸನೆ. ಮರ್ಲು ಸುಜಾನ್ ಪನೊಂದುಲ್ಲೆ ಮ್ಯಾರ್ಲು ಸುಜಾನ್ ಪನೊಂದುಲ್ಲೆ ಆ ಕ್ರಸ್ಟಸಿಸ್ನ ಓಕೆ ಓಕೆ ಕ್ರಸ್ಟಸಿಸ್ ಉಲ್ಲೆರ್. ಲಚ್ಚು ಉಪ್ಲೆ ಈರ್ ಮಧ್ಯಾಹ್ನ ದಾನಿ ಲೈವ್ಗ್ ಬೈಜರ್ ಕೇನೊಂದುಲ್ಲೆರ್. ಲಚ್ಚು ಓಲಿಯೇ ಈರ್ ಮಧ್ಯಾಹ್ನ ದಾನಿ ಲೈವ್ಗ್ ಬೈಜರ್ ಕೇನೊಂದುಲ್ಲೆರ್. ಎಂಚ ಉಲ್ಲರ್ ಬೊಕ್ಕ ಲಚ್ಚು ಕೇನೊಂದುಲ್ಲೆರ್. ಕಪ್ಪು ಅಕ್ಕ ವನಸಾಂಡ ಕೇನೊಂದುಲ್ಲೆರ್. ವೈಫೈ ಇರೆನ ಅಂದಂದ್ ಎನ್ನ ನೆಟ್ ಖಾಲಿ ಆಂಡ್ ಎಕಡ್ ಐಕಿತ ವೈಫೈ ಉಂಡು ವೈಫೈ ಇತ್ತೆ ಕರೆಂಟ್ ಪೋಪುಂಡು ಈ ಗಡಿ ಗಡಿ ಕರೆಂಟ್ ಪೋವೊಂದುಂಡು ಎಕಡ್ದಿಂಚ ಬರ್ಸ ಬತ್ತಿ ಗಾಳಿ ಬತ್ತಿ ಕೂಡ್ಲೆ ಕರೆಂಟ್ ಪೋಪುಂಡು. ಅಂಚ ಇತ್ತೆ ಬರ್ಸ ಬತ್ತುಂಡ ಕರೆಂಟ್ ಪೋಪುಂಡು. ಯಾನ್ ಸೌಖ್ಯ ಪನೊಂದುಲ್ಲೆರ್. ಇಜ್ಜಿ ಹೇಮಂತ್ ಪನೊಂದುಲ್ಲೆರ್ ಕರೆಂಟ್ ಪೋಂಡ ನೆಟ್ ಲಪ್ಪುಜಿ. ಆ ಸಂಗೀತ ಅಕ್ಕ ಮಂದಾರ ಅಕ್ಕನ ಲೈವ್ ಆವೊಂದುಂಡಿಯೇ ಎನ್ನ ಕಮೆಂಟ್ ಶೋ ಆಪುಜಿ ಅಂದರೆಗ್ ಎನ್ನ ಕಮೆಂಟ್ ಓದೊಂದಿಜ್ಜಿರ ಆರ್ ಬೊಕ್ಕ ಪಿರ ಆರ್ನ ಲೈವ್ ವೈರಲ್ ಆವೊಂದುಂಡು ಈರ್ ಆರ್ ಪಿರ ಉಲ್ಲೆರ ಈರ್ ಪಾಡ್ಲೆ ಪೋಲೆ ಅವ್ಲು ಒಂತೆ ಸಪೋರ್ಟ್ ಮಲ್ಪುಲೆರೆ. ಲಚ್ಚು ಎನ್ನ ಮೆಗ್ಗೆ ಸಂಗೀತ ಅಂದೆ ಸುಮಾ ಸಿಸ್ ಬಿಸಿ ಮೆಗ್ಗೆ ಪನೊಂದುಲ್ಲೆರ್ ಅಂದ. ಹಾಯ್ ಲಚ್ಚು ಡಾರ್ಲಿಂಗ್ ಅಲ್ಲಿ ಜಗ್ಗಣ್ಣೆ ಬರ್ತೀನಿ ಮೋನು ಸ್ಟಾರ್ ಜಗ್ಗಣ್ಣೆ ಬತ್ತೆರ್ ಡಿ ಪಿ ಬೇತೆ ಪನೊಂದುಲ್ಲೆರ್. ಮಲ್ಪುಲೆ ಕಪ್ಪು ಅಕ್ಕ ಪನೊಂದುಲ್ಲೆರ್. ಹೇಮಂತ್ ಬರ್ಸ ಬರೊಂದುಂಡು ರಂಜು ಅಪಗ ನಮ್ಮ ಲೈವ್ ದಕ್ಲೆ ಪೂರ ಇಲ್ಲ ವೈಫೈ ಉಂಡು ಅಂದ್ ಅಪಗ ನಮ್ಮ ಲೈವ್ ದಕ್ಲೆ ಪೂರ ಇಲ್ಲ ವೈಫೈ ಉಂಡಾ ನನ ವೈಫೈ ಉಂಡು ಆಂಡ ಕರೆಂಟ್ ಪಂಡ ಇಪ್ಪುಜಿ ಅತೆ ಅವ್ವೇ ಮಲ್ಲ ಬಂಗಾತಿ ಅವ್ವೇ ಇಪ್ಪಡ್ ಇನಿ ಎಂಕಲ್ನ ಕರೆಂಟ್ ಲ ಪೂರ ಗಡಿ ಗಡಿ ಪೋಪುಂಡು ಮಾರ್ರೆ ಇನ್ವರ್ಟರ್ ಲ ಕನೆಕ್ಷನ್ ದೀತೆರ್ ಕರೆಂಟ್ ಪೋಂಡ ಅವ್ಲ ಬಂಗನೆ ಮಾರ್ರೆ ಎಂಕ್ ಒಂಚೂರು ಬೇಲೆಲ ಉಂಡು ದಾಯೆಗ್ ಅವು ಯಾನ್ ನ್ಯೂ ಯೂಟ್ಯೂಬರ್ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಈ ಲೈವ್ ಮಾತ ಎಂಚ ಮನ್ಪುನಿ ಏಯ್ ಅಪಗಲ ಆನಿಲ ಹೊರ ಕೇಂದಿರ್ ಲಚ್ಚು ಬ್ರೋ ಎಂಡ ಅಂಚೆನೆ ಎಂಕ್ ಸಬ್ಸ್ಕ್ರೈಬರ್ ಇಜ್ಜಿ ಕಮ್ಮಿ ಉಂಡು ಅಂಚೆ ಇಂಚ ಇತ್ತೆ ಎಂಕ್ ನೆನೆ ಮಾಡ್ ಬೇರೆ. ಓಕೆ ಸಂಗೀತಕ್ಕ ಸುಮಕ್ಕ ಬಾಯ್ ಅವೇ ಬೊಕ್ಕ ಬರ್ಪೆ. ಓಕೆ ಓಕೆ ಬಾಯ್ ರಂಜಿತ್ ಪೋಲೆ ಮೇರ್ ಮಂದಾರ ಸಿಸ್ನ ಲೈವ್ ಪೋದು ಪಾತೆರ್ಲೆ ಅಡವೆ ಇರ್ ಬರ್ಪೆ ಅಂತಾರತ್ತೆ ಕಡೆ ಮಂದಾರ ಸಿಸ್ಡ ಪೋಲೆ ಎಲ್ಲ ಕಾಣೆ ಬಲೆ. ವೈಫೈ ಇಜ್ಜಂದಿನ ಇಲ್ಲಿ ಇಜ್ಜಿ ಇಜ್ಜಿ ಅಂದಂದು ವೈಫೈ ಇಜ್ಜಂದಿನ ಇಲ್ಲಿ ಇಜ್ಜಿ ಇಜ್ಜಿ. ಓಕೆ ಅಕ್ಕ okay Ranjith bye good night. Suma ಅಕ್ಕ ಎಲ್ಲೆ ರಜೆನಾ? ಏನಕ್ಕೆ ರಜೆ ಎಲ್ಲೆ? ಯಾನ್ ಎಕಡಿಂಚ ಕಾತೊಂದಿತ್ತೆ ಬರ್ಸವನ್ನ ರಜೆ ಕೊರ್ಪೆರ ಎಲ್ಲ ಕಡೆ ಲಕ್ಕುನಾಡಲ ಓರಿ ಉಂಡು. ಎಂಕ್ಲ ಪಂದ್ ಕೊರ್ಲೆ ಲೈವ್ ಎಂಚ ಜಗ್ಗಣ್ಣ ನನ ಪಂದ್ ಕೊರ್ರೆ ಆಪುಜಿ ಮಾರ್ರೆ ಜಗ್ಗಣ್ಣಗ್. ಗುಡ್ ನೈಟ್ ಅಕ್ಕ ಗುಡ್ ನೈಟ್ ಗುಡ್ ನೈಟ್. ಅಬ್ಬ ಗೊತ್ತಾಳೆ ಅಬ್ಬ ಎಂಕ್ ಗೊತ್ತುಂಡು ಈರ್ನ ಈರೇ ಬರ್ಪುಜಾರ್. ನಿಕುಲು ಪೂರ ಮಲ್ಲ ಯೂಟ್ಯೂಬರ್ ಅತ್ತೆ ಎಂಕಲ್ನ ಅಂಚಿದ ಎಲ್ಲೆ ಕಲ್ಲಡೆ ಒಡೆ ಬರ್ಪರ್. ಅಲೆ ತೂಲೆ ಇತ್ತೆ ಜಗ್ಗಣ್ಣೆ ತೂಲೆ ಜಗ್ಗಣ್ಣೆ ಮಾತ್ರ ಮಾತ್ರೆಗ್ಲ ಸಪೋರ್ಟ್ ಮಲ್ಪೆರ್ ಜಗ್ಗಣ್ಣೆ ಕ್ರಾಸ್ಟಸಿಸ್ ಪೂರೆರ್ಗ್ಲ ಸಪೋರ್ಟ್ ಮಲ್ಪೆರ್. ಅವೊಂಜಿ ಅಕಲ್ನ ಮಲ್ಲ ಗುಣ ಒಂಜಿ ಉಂಡುಗೆ ಬರ್ಸ ಉಂಡುಗೆ ಬಕ ಬರ್ಸ ಉಂಡಿ ಹೇಮಂತ್ ಮೋನೋರಾಜ ಹಾಯ್ ಪನೊಂದುಲ್ಲೆ. ಸುಮಕ್ಕ ಗುಡ್ ನೈಟ್ ಅವೇ ಎಲ್ಲೆ ರಜೆಗೆ ಅಂದಿ ಎಲ್ಲೆ ರಜೆ ತಿಕ್ಕುದು ನೆಡ್ಡೆತ್ತಿನ ಒಂಜಿ 4.5 ಗಂಟೆ ಲಕ್ಕುನ ಒರಿ ಉಂಡು ಮಾರ್ರೆ ಶಾಲೆಗ್ ರೆಡಿ ಮಲ್ಪೊಡು. ಕುಡ್ಲಡ್ ಬರ್ಸ ಉಂಡುಗೆ ಒಂತೆ ದಿನ ರಜೆ ಉಂಡುಗೆ ಜೋಕ್ಲೆಗ್ ಏರ್ ಪನ್ಯವು ಅಂದೇ ಬರ್ಸ ಉಂಡು ಆಂಡ ರಜೆ ಕೊರ್ಪುಜೆರಿ ಪೊಸ ಡಿಸಿ ಅತೆ ಪರ ಡಿಸಿ ಆಂಡ ಕೊರ್ತುವೆರ್ ಮಾರ್ರೆ ಗಾಳಿ ಬನ್ನಗ ರಜೆ ರಜೆ ಇಜ್ಜಿ ಎಲ್ಲೆ ಅಂದ್ ಅತೆ ಸುಮಕ್ಕ ಇಜಿನಂತೆ ಪೊರ್ಚೇ ದೊಲಿ. ಸುಮಕ್ಕ ಕೂ ಪನೊಂದುಲ್ಲೆರ್. ಕೆನ್ನೆ ಎನ್ನ ಫ್ರೆಂಡ್ ಉಲ್ಲೆರ್ ಓಲಿ ಹೇಮಂತ್ ಫ್ರೆಂಡ್. ಸುಮಕ್ಕ ಎಲ್ಲೆ ರಜೆ ದಿಕ್ಕೆಲ್ಗ್ ನೀರುಂಡುಗೆ ಪನೊಂದುಲ್ಲೆರ್. ಜಗ್ಗು ವೈಟಿ ಕಿಂಗ್ ಪನೊಂದುಲ್ಲೆರ್ ಅಂದಂದ್ ಜಗ್ಗಣ್ಣೆ ವೈಟಿದ ಕಿಂಗೆ ರಜೆ ಇಜ್ಜಿ ಮೂಲು ಯಾನ್ ಡಿಸಿ ಈರ್ ಡಿಸಿ ಆಂಡ ಎಂಕ್ಲೆ ಉಳಿಗಾಲಲ ಉಪ್ಪಂದು ಸಂಪತ್. ಸಿದ್ದರಾಮಯ್ಯ ಬರ್ತ್ಡೇ ಅವೆ ಕರ್ನಾಟಕ ಬಂದ್ಗೆ ಗುಡ್ ನೈಟ್. ಆರ್ನ ಬರ್ತ್ಡೇಗೆ ಏಪ ಕರ್ನಾಟಕ ಬಂದಾರೆ ಗುಡ್ ನೈಟ್ ರಂಜು ಪನೊಂದುಲ್ಲೆರ್. ಆ ಪೇಪರ್ಡ್ ಬೂರುಡು ಎಲ್ಲೆ ಅವು ಯಾನ್ನ ಫ್ರೆಂಡ್ ಏರಿಯೆ ಪೇಪರ್ಡ್ ಬೂರುಡು ಹೇಮಂತ್ ಕೇನುಡು ಕೇನುಂಡು. ಜಗ್ಗು ಕೂ ಪನೊಂದುಲ್ಲೆರ್ ವೈಟಿ ಕಿಂಗ್ ಲಚ್ಚು ಡಾರ್ಲಿಂಗ್ ಪನೊಂದುಲ್ಲೆರ್. ಡಾರ್ಲಿಂಗ್ ಲವ್ you ಪನೊಂದುಲ್ಲೆರ್. ಅಯ್ಯೋ ಜಗ್ಗು ಅಣ್ಣ ತೆಲ್ತೊಂದುಲ್ಲೆರ್. ಈರ್ನ ಮಂಡೆ ಯಾನ್ ದರ್ಶನ್ ಅಣ್ಣೆ ಪನೊಂದುಲ್ಲೆರ್. ಆ ಗೊತ್ತಾಂಡ್ ಗೊತ್ತಾಂಡ್ ಯಾನ್ ಕಪ್ ಸೂಪರ್ ಪನೊಂದುಲ್ಲೆರ್. ಓ ಕರೆಂಟ್ ಪೋಂಡು ಮಾರ್ರೆ.